ಭಾಷೆ, ತುಳು ಲಿಪಿಡ್ ಬೇಲೆ ಮಾಡ್ತಿದ್ದಾರೆ. ಅವರಿಗೆ ಮಾತನ್ನ ಪರವಲ್ಲ ಐಗೆ ಧನ್ಯವಾದ ಕೊಡ್ತಾರೆ. ಅಂಚನೆ ತುಳು ಭಾಷೆದ ಬಗ್ಗೆ ಮಾತಾ ವಿಷಯದ ಒಂದು ಗೊತ್ತುಂಡು ನಿಕ್ಲೆ ದಾದ ಆವೊಂದುಂಡು. ಜೈ ತುಳುನಾಡ್ ಸಂಸ್ಥೆದ ಜಾವಣೆ ನಿಕ್ಲೆನೊಂಜಿ ಪ್ರೇರಣೆ ಉಂದು ಪೂರ ಬೇಲೆ ಆವೊಂದುಂಡು. ಅಲ್ಪ ನಿಕ್ಲೆ ಇನ್ನೊಂಜಿ ಮುಂಚೆ ನಿಂಗೆ ಕಂತದ ಜನಕ್ಲೆನ ಮನಸ್ಸು ಆ ತುಳು ಲಿಪಿ ಉಂಡು, ತುಳು ಭಾಷೆ ಪಾತೆರಡು ಪನ್ಪುನಂಚಿನ ಒಂಜಿ ಕ್ರಾಂತಿ ಆಂದೋಲನ ಮಲ್ತಿನಿಗೋಸ್ಕರ ಜನಕ್ಲೆನ ಮನಸ್ಸಿಲ್ಲ ಹಂತ ಹಂತವಾದ ಬರ್ಪುಂಡು. ಅಂತ ಸಡನ್ ಮಾತೆಲ್ಲ ಒಟ್ಟು ಸೇರಿದಿತ್ತು ಎಲ್ಲೇ ತುಳು ಲಿಪಿದ ಕ್ಲಾಸ್ ಕುಲ್ಲುತ್ತೆ ಮಾತ್ರ ನಿಕ್ಲೆನ ಹೋರಾಟದಗೋಸ್ಕರ ಆಗಿ ಇತ್ತೆ ಮಾತ್ರ ಮೈಂಡ್ ಆ ತುಳು ಲಿಪಿ ಉಂಡತ್ತ, ನಮ್ಮಡ ಉಂಡು ಲಿಪಿ, ಮೆಲ್ಲ ಕಲ್ಪವಡು, ಮೆಲ್ಲ ಮೆಲ್ಲ ಇಂಟ್ರೆಸ್ಟ್ ಮಾತ್ರ ನಮ್ಮ ಮನಸ್ಸು ಬರೋದು. ಅಂಚ ನಿಕ್ಲೆ ಇಲ್ಲ ಏನು ಪೂರ ನಿಕ್ಲೆ ಈ ಒಂಜಿ ಸಂಸ್ಥೆ ಬೇಲೆ ಮಲ್ತೊಂದುಲ್ಲೆರ್. ನಿಕ್ಲೆಗ್ ಇಕ್ಲೆನ ಮಾತ ಸಮಾಜದ ಪರವಾದ ನಿಕ್ಲೆಗ್ ಧನ್ಯವಾದ ಪಂತೆ. ಅಂಚನೆ ಓಲ ಇಂಗ್ಲೀಷ್ ಸಂಕೋಚ ಸರ್ ಅದೆಲ್ಲ ಎಂತೆಲ್ಲ ಇಜ್ಜಿ ಇಜ್ಜಿ. ಇದು ನಮ್ಮ ಕಡ ಕಡಿಯೋಲ್ಲ ಕಾಂಪ್ರಮೈಸ್ ಇದು ಭಾಷೆದ ವಿಷಯ ಬರ್ತದಲ್ಲ. ಅಂಚನೆ ಐಟ್ ವಾ ವಾ ಪೂರ ಅಡೆತಡೆವನ್ನು ಐನ್ ಪೂರ ಹಂತವಾದ ಬೋಡು ಎಂಚ ಪಂತ ಅಂಚನೆ ಮೆಲ್ಲ ಮೆಲ್ಲ ಎದುರು ಬೋಡಾಪುಂಡು. ತುಳು ಲಿಪಿದ ಒಂಜಿ ಕ್ರಾಂತಿ ಆಪುಂಡು. ಅಂಚನೆ ರಾಜ್ಯ ಸರ್ಕಾರದ ದಾದ ಆವಡ ತುಳು ಭಾಷೆದ ಪರವಾದ ಖಂಡಿತ ಆಯ್ತು ಹೋರಾಟದ ಅಗತ್ಯ ಇರ್ತದೆ. ಐಕ್ಲ ರೆಡಿ ಇಲ್ಲ ಮಾತ್ರ ಆ ಭಾಷೆಗೆ ವಾ ವಾ ಸ್ಥಾನಮಾನ ತಿಕ್ಕೊಡ ತಿಕ್ಕೊರ ತಿಕ್ಕಾವನಂಚಿನ ಆ ಒಂಜಿ ಬೇಲೆ ಮಲ್ಪುನಂಚಿನ ಆ ಜವಾಬ್ದಾರಿ ನಮ್ಮ ಮಿತ್ತ್ ತುಳುನ ರಕ್ಷಿಸಲು ಪಾತ್ರ. ಅಂಚನೆ ಸರ್ಕಾರದ ವ್ಯವಸ್ಥೆ ಕಾಮಪೂರ ಮಲ್ಪಲ್ಲಿ ಮೆಲ್ಲ ಮೆಲ್ಲ ಮಲ್ಕೊಂಡು ಇದು ಒಂದು ರೀತಿಯ ಜನಗಳ ಮನಸ್ಸಲ್ಲ ತುಳು ಕಲ್ಪೊಡು, ತುಳು ಗೊತ್ತುಪೊಡು, ತುಳು ಲಿಪಿ ಬೋಡು ಪನ್ಪುನಂಚಿನ ಮನಸ್ಥಿತಿ ಬೈತಂಡ. ಅಂಚ ಖಂಡಿತವಾದ ಒಂದು ಬಹುಶಃ ಲಾಸ್ಟ್ ಟೈಮ್ ನಮ್ಮ ಕಾರ್ಪೊರೇಷನ್ಲ ಇವ್ರನ್ನ ದೋಸ್ತಿ ವರುಣ್ ಶೆಟ್ಟ ತುಳುತ ಸಾಲ್ವ್ ಮಾಡ್ತಾರೆ ತುಂಬಿತ್ತು. ಒಂದು ಇನಿ ಕಿರಣ್ ಕುಮಾರ್ ಈ ರೀತಿಯ ಬೇಲೆ ಒಂಜಿ ಸೋಗದ ಬೇಲೆ. ಮಾತಾಡ್ಲ ಒಂಜಿ ಅರ್ಥ ಇಜ್ಜಂಡಲ್ಲ ಮಾತ್ರ ತುಳು ಲಿಪಿ ಬರೋದಿಜ್ಜಿ. ದಾದ ಭಾಷೆಯನ್ನು ಕೇಂದ್ರ ಸ್ಟಾರ್ಟ್ ಮಾಡ್ಬೇಕು. ದಾದ ಲಿಪಿ ಅದು ತುಳು ಲಿಪಿ, ತುಳು ತಕ್ಲೆಗೆ ಗೊತ್ತು ಬುದ್ಧಿ ತುಳು ಲಿಪಿ. ಹೊರ ಪ್ರಚಾರಕ್ಕೆ ಬರ್ತಲ್ಲ, ಹೊರ ಡಿಸ್ಕಷನ್ಗೆ ಬರ್ತಲ್ಲ, ಹೊರ ಡಿಬೇಟ್ ಆದರೆ ಸ್ಟಾರ್ಟ್ ಅಂತ ಚರ್ಚೆ ಅವಳು ಮಾತ ವಿಚಾರ ಚರ್ಚೆ ಅವಳು ಮುಕ್ತವಾದ ಚರ್ಚೆ ಅನ್ನಕ್ಕೆ ಐತ ಬಗ್ಗೆ ಇಂಟ್ರೆಸ್ಟ್ ಕೊಡ್ಬೇಕು ಜನಕ್ಕೆ ಅಂತ ಎಡ್ಡೆ ಒಂಜಿ ಬೇಲೆ ಆತನಿಗೆ ಕಾಮಗಾರಿ ಅಭಿವೃದ್ಧಿ ನಮ್ಮ ಮಲ್ತೊಂದು ಉಪ್ಪ ಮಾತಾ ಚುನಾಯಿತ ಜನಪ್ರತಿನಿಧಿಗಳು ನಮ್ಮ ಮಲ್ತೊಂದು ಉಪ್ಪ.